ಹಲೋ ಎಂಚಲ್ಲಾರು ಮಾತೆರ್ಲ ಮುಲು ಯಾನ ವೀಡಿಯೋಡೆ ಪಾತೆರ್ದಿತ್ತೆ ಅಂಡ ಕಾರ್ಡ್ ಪೊನಗ ಎನ್ನ ಹಸ್ಬೆಂಡ್ ಬೊಲ್ಪ ಸಾಂಗ್ ದೀದಿತ್ತೇರು ಯಾನ್ ಸಾಂಗ್ ಎಲ್ಲಿ ಮಂತಿತ್ತೆ ಆಂಡಲ ಯಾನ್ ಪಾತೆರ್ನಾತ್ ಕ್ಲಾರಿಟಿ ಇಜ್ಜಂಡ್ ಅಂಚೈನೇಟಿ ಯಾನ್ ವಾಯ್ಸ್ ಕೊರೊಂದುಲ್ಲೆ ಎಂಕ್ಲು ಬೊಲ್ಪುಗು ಇನಿ ಪಿದಾರ್ದ ಹಾಸ್ಪಿಟಲ್ಗೆ ಪೋಯರೆ ಪಂಡೆಂಕೆ ಎನ್ಮನೆ ತಿಂಗಳ್ದ ಚೆಕಪ್ ಇತ್ತಂಡು ಅಂಚೈನೇಟ್ ಯಾನ್ಲ ಎನ್ನ ಹಸ್ಬೆಂಡ್ಲ ಐತೆ ಪೋವೊಂದುಲ್ಲ ನನ್ನೊಡ್ತಿ ಎನ್ನ ಅಕ್ಕ ಬರ್ಪೆ ಪಂದಿತ್ತೇರು ಪಂಡ ಆರೆಗಲ್ಪ ಗುರ್ತದಾರಿತ್ತೇರಿಗೆ ಅಂಚ ಎಂಕ್ಲಿಗ್ ಚೂರು ಪಾತೆರ್ ಪದ ಕೊರ್ಕ ಪಂದ್ ಅಂಚ ಬರ್ಪೆ ಪಂದಿತ್ತೇರು ಅಂಚ ಆರೆನ್ಲ ಎಂಕ್ಲೆ ತೊಂದು ಪೋಯರೆ ಪಂದ್ ಬೊಲ್ಪುಗೆ ಪಿದಾರ್ದ ಐತೆ ಪೋವೊಂದುಲ್ಲ ಇನ್ನಿತ್ತ ದಿನ ಯಾನ್ ಎಂಚಿನ ಮಾತ ಮನ್ಪುವೆ ಇನ್ನು ಮಾತ ಯಾನ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ಏನ ವಿಡಿಯೋ ಇಷ್ಟ ಆಗೊಂದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶಾಮಿನ ವಿತ್ಲಾರ್ದೆ ಎಂಕ್ಲೆತೆ ಅತ್ತಿಗೆ ನಿಲ್ಲಡೆ ಬತ್ತ ಎಲ್ಲ ಇಲ್ಲೋ ಕೆಲ್ದಾಗ ಉಜ್ಜಿ ಆ ವಿಡಿಯೋ ಎಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ಎಲ್ಲೆ ಅಂಚೈತೆ ಅವರ ಜಸ್ಟ್ ಬತ್ತ ಪೋಯಿಂದ ಬತ್ತನೆ ಶೋಕಾತ್ ಮುಗಿ ಪೇಂಟಿಂಗ್ ಊರಾದದ ಎಂಕ್ಲೆ ಬುಲ್ಪುಗು ಅತ್ತಿಗೆನ ಇಲ್ಲಾಗ ಪೋದು ಬತ್ತಿತ್ತ ದಾಯ ಪಂಡ ನೆಕ್ಸ್ಟ್ ಡೇ ಅತ್ತಿಗೆನ ಇಲ್ಲಲ್ದ ಇಲ್ಲೊಕ್ಕೆಲಿ ಇತ್ತಂಡು ಐನದು ದುಮ್ನಾನಿ ಎಂಕ್ ಟೆಸ್ಟ್ಗೆ ಪಾಯರೆ ಡೇಟ್ ಕೊಡ್ದಿತ್ತೇರು ಅಂಚೈನೇಟ್ ಪೋಡಾದೆ ಇತ್ತಂಡು ಅಂಚೈನೇಟ್ ಎಂಕ್ಲಿ ಪಿದಾರ್ದಿತ್ತ ಐಕ್ ಪೋಡಾದು ಬೊಲ್ಪುಗು ಅತ್ತಿಗೆನ ಇಲ್ಲಾಗ ಪೋದೆ ಬತ್ತ ಇತ್ತೆ ಎಂಕ್ಲು ಪೋಂದುಲ್ಲ ಪಂಡ ಯಾನ್ ಐಕ್ ಇಲ್ಲಲ್ದ ಬೇಲೆ ಫಿನಿಶ್ ಆಯ್ನ ಹಿಡ್ದು ಬುಕ್ಕ ಯಾನ್ ಅಡಿಗೆ ಪೋದಿಜ್ಜಂಡು ಅಂಚೈನೇಟ್ ಶೋಕಾತನ ತೇಂಡದ ಮೇರೆಡ ಪನ ಒಂದಿತ್ತೆ ಯಾನ್ ಪಂಡ ಎಂಕ್ ಪಾಯರ ಆದಿಜ್ಜಂಡ್ ಗೊತ್ತಿತ್ತು ನಿಕ್ಲೆ ಬಾತ ಗೊತ್ತಿತ್ಲೆಕನೆ ಎಂಕ್ ಐಡ್ದು ಬುಕ್ಕ ಪಾಯರ ಆತುಜಿ ದಾಯಿಂದ ನಿಕ್ಲೆಗ್ಲ ಗೊತ್ತುಂಡು ಅದೇ ಅಂಚ ಎಂಕ್ಲಿಗ್ ದೂರ ಹಾಸ್ಪಿಟಲ್ಗೆ ಪೋಯಿನೆ ಪಂಡ ನಿಕ್ಲು ಎಂಕ್ ರೆಕಮೆಂಡ್ ಮಂತ್ಲೆಕನೆ ಯಾನ್ ಲೇಡಿ ಗೋಶನ್ ಹಾಸ್ಪಿಟಲ್ಗೆ ಪೋದಿತ್ತೆ ಅಲ್ಪ ಉಲೈ ವಿಡಿಯೋ ಮನ್ಪೇರ ಆಪುಜತೆ ಅಂಚೈನೇಟ್ ಮಧ್ಯಾಹ್ನ ಮನಸ್ಸಿಗೆ ಬಿರಿಯಾನಿ ತಿಂದ ಅಂಚೈನ ವೀಡಿಯೋ ಚೂರ್ದೆ ತೊಂದೆ ಒಂದು ಅಲ್ಪ ಹಾಸ್ಪಿಟಲ್ದ ಪಿರೈ ಸೈಡ್ ಇರ್ದು ಒಂಚೂರು ವೀಡಿಯೋ ದೆತ್ತೆ ಪಂಡ ಸ್ಟಾರ್ಟಿಂಗ್ ಎಂಕ್ಲೆ ಬೊಲ್ಪ ಪೋನಾಗ ಯಾನ್ ಅಲ್ಪ ಬೋರ್ಡು ತುಯ್ಯೆ ಉಲೈ ವೀಡಿಯೋ ಮನ್ಪುಂಡು ಅಂಚಿನ ಅಂದು ಇಜ್ಜಿ ಪರ್ಮಿಷನ್ ಇಜ್ಜಂದೆ ವೀಡಿಯೋ ಮನ್ಪೆರ ಬಲ್ಲಿ ಅನ್ಪುಂಡು ಅಂಚಿನ ಬೋರ್ಡು ತುಯ್ಯೆ ಅಂಚೈನೇಟ್ ಯಾನ್ ಬೊಲ್ಪುಗೆ ಪೋದಿಪ್ಪುನಾಗ ವೀಡಿಯೋ ಮಂತುಜಿ ಐಡ್ದು ಬುಕ್ಕ ಮಧ್ಯಾಹ್ನ ಪುರಾನಾಗ ಒಂಚೂರು ವೀಡಿಯೋ ದೆತ್ತೊಂಡೆ ಯಾನು ಎಂಕ್ ಆಡೆ ಪೋಯಿನ ಎಕ್ಸ್ಪೀರಿಯನ್ಸ್ ಆತು ಎಡ್ಡೆಂದು ತೋಜ್ಜಿ ಪಂಡ ಎಂಕ್ಲು ಬೊಲ್ಪ ಚೂರು ಲೇಟ್ ಆದಿತ್ತನ ಪೋದಾನಾಗ ಅಂಚೈತೆ ಮಧ್ಯಾಹ್ನ ಮನಸ್ಸು ಪೂರ ಆಯ್ನ ಹಿಡ್ದು ಬುಕ್ಕ ಸ್ಕ್ಯಾನಿಂಗಿಗೆ ಮೂಲಿತೆ ವೆಯ್ಟ್ ಮಂತೊಂದುಲ್ಲೆ ಸ್ಕ್ಯಾನಿಂಗ್ ಮಧ್ಯಾಹ್ನ ರಡ್ಡರೆಕ್ಕಿಂದು ಪಂಡದು 3 ಗಂಟೆ ಆತಂಡಾಗ್ಲಿ ಪೆರ್ಪ ಸ್ಟಾರ್ಟ್ ಮನ್ಪುನಾಗ ಮೂಲಿತೆ ಅಲ್ಲೆನ್ನ ಹಸ್ಬೆಂಡ್ಲ ಕುಲೊಂದಿತ್ತ ಅರೆನ್ನ ಒಟ್ಟಿಗೆ ಎಂಕ್ಲೊಟ್ಟಿಗೆ ಒಂಜಿ ಅಕ್ಕಲ ಬತ್ತಿತ್ತಿರು ಆರು ಯಾನ್ ವೀಡಿಯೋ ಬರ್ಪುಜ್ಜಿಂದ ಪಂಡೀರ ಐಕ್ ಕೊಡೋದು ಆರ್ನ ವೀಡಿಯೋ ದೆತ್ತೀಜಿ ಯಾನ್ ಮುಳಿತ ಎಂಕ್ಲು ಹಾಸ್ಪಿಟಲ್ ಪೋದು ರಿಟರ್ನ್ ಬರೋಂದಿಲ್ಲ ಮುಳ್ತೂಲೆ ಇಂದು ಕುಡ್ಲದ ಅವಸ್ಥೆ ಕುಡ್ಲದ ರೋಡು ಕುಡ್ಲದ ಅಂಚಿನ ಒಂಜಿ ಸಿಟಿಟ್ಟು ಇಪ್ಪುನಂಚಿನ ರೋಡದ ಅವಸ್ಥೆ ಯಾನೇ ನೆನೆತೊಂದಿತ್ತೆ ಪ್ರೆಗ್ನೆಂಟ್ ನಕ್ಲು ಪೂರ ಈ ಊರುಗ್ ಬರ್ಪುಣೆ ಇಂಚ ಟೆಸ್ಟ್ಗೆ ಬರ್ಪುಣೆ ಡೆಲಿವರಿಗೆ ಬರ್ಪುಣೆ ಎಂದು ಪಂಡ ಅಂದ ಅವು ಪೂರ ಆಪುನಂಚಿನ ಸಂಗತಿಯೇ ಇಂಚಿನ ರೋಡ್ ಪೂರ ಇತ್ತಂಡ ಎಂಚ ಬರುವೆರು ಒಲ್ಲ ಎಮರ್ಜೆನ್ಸಿ ಇತ್ತೆ ಪೂರ ಆದಿತ್ತಂಡ ಆಂಬುಲೆನ್ಸ್ ಪೂರ ಪೋಪುಣಂದ ಅಂಡಂದುವೇ ಸಾದಿಡೆ ಪೋವಡ್ಚ ಎಂಚ ಪೋವೆರು ಇಂಚ ಗುಂಡಿ ಗುಂಡಿ ಇತ್ತನ ರೋಡ್ ಈ ಕರ್ನಾಟಕ ಸರ್ಕಾರದ ಬಗ್ಗೆ ನಾಚಿಕೆ ಆಪುಂಡು ಅವಳ ಸಿಟಿಟ್ಟು ಇಂಚಿನ ರೋಡ್ ಉಂಡಾತ ಇಂತು ನಂಗೆ ನಾಚಿಕೆ ಆಪುಂಡು ನೇರ್ದು ನಮ್ಮ ಊರ್ದ ರೋಡ್ ಏತೆ ಎಡ್ಡೆ ಉಂಡು ತೋಜುಂಡು ಅಂಚ ನೆನೆ ಏರಲ್ಲ ಸಿಟಿಯಿಂದ ಪನ್ವೇರ ಸಿಟಿಟ್ ನಿಜವಾದ ಎಂಚ ಒಂಜಿ ದಿನಕ್ಕೂ ಒಂಜಿ ಲಕ್ಷಗಟ್ಟಲೆ ವೆಹಿಕಲ್ ಪೋಪುನಂಚಿನ ಜಾಗೆಡ್ ರೋಡ್ ಇಂಚ ಇತ್ತನೇಂಡ ಆವ ಹಲೋ ಯಾನ್ ಕರಿನ ಗುರುವಾರ ಹಾಸ್ಪಿಟಲ್ಗೆ 8th ಮಂತದ ಚೆಕಪ್ಗೆ ಪೋದಿತ್ತೆ
ದೂರ ಪೋದಿತ್ತೆ ನಿಕ್ಲಿಗೆ ಆಲ್ರೆಡಿ ಇತ್ತೆ ವೀಡಿಯೋ ತೂದನಗನೆ ಗೊತ್ತಾದಿಪ್ಪು ಹೆಚ್ಚಿನಕ್ಲೆ ಏನ ವೀಡಿಯೋ ತೂಯಿನಕ್ಲು ಮಾತ ಎಂಕ ಕಮೆಂಟ್ ಬಂತದ್ದು ತೆರಿಪಾದಿತ್ತಿರು ಕೊತ್ತ ಪಂಡ ಲೇಡಿ ಗೋಶನ್ ಹಾಸ್ಪಿಟಲ್ಗೆ ಪೋಲೆ ಎಡ್ಡೆ ಉಂಡು ಹಾಸ್ಪಿಟಲ್ ಎಡ್ಡೆ ಉಂಡು ಪಂದು ಅಂಚ ಯಾನ್ ಅವೇ ಲೇಡಿ ಗೋಶನ್ ಹಾಸ್ಪಿಟಲ್ಗೆ ಎಂಕ್ಲು ಎನ್ನ 8th ಮಂತ್ದ ಚೆಕಪ್ಗೆ ಪೋಯಿನೆ ಪೋದು ಎಂಕ್ ಆತು ಎಡ್ಡೆ ದನ್ಪುನಂಚಿನ ಫೀಲ್ ಎಂಕ್ ಆತುಜಿ ಆ್ಯಕ್ಚುಲಿ ಯಾನ್ ಒಂದು ವೀಡಿಯೋ ಐನ ಶೂಟ್ ಮಂತ ದಿನ ಅಂಡ್ ಹೆಂಗೆ ಎಡಿಟ್ ಅಂತಾರೆ ಪುಡ್ಸೋತಿಕ್ಕಿಜ್ಜಿ ಅಂಚ ಇನಿ ಐತೆ ಕುಲ್ಲದು ಎಡಿಟ್ ಮಂತೋದುಲ್ಲೆ ಅಂಚ ಎಂಕ್ ಬಾಕಿದ ಫೆಸಿಲಿಟಿ ಅವಡ್ ಹಾಸ್ಪಿಟಲ್ದ ಬೇತಿಂಚಿನಲ ಎಂಕ್ ಕಂಪ್ಲೇಂಟ್ ಅತ್ತು ಒಂಜಿ ವಿಷಯ ಡಾಕ್ಟರ್ನಕ್ಲ ಒಂಜಿ ವಿಷಯಡ್ ಮಾತ್ರ ಎಂಕ್ ಭಯಂಕರ ಡಿಸಪಾಯಿಂಟ್ ಆತನೆ ಅವೇ ಹಾಸ್ಪಿಟಲ್ಡ್ ಪಂಡ ಎಂಕ್ ಫಸ್ಟ್ ಚೆಕಪ್ಗೆ ಪೋನಾಗ ಎಂಕ್ ಸರಿಯಾನ ಡಾಕ್ಟರ್ನಕ್ಲು ತಿಕ್ಕಿಜೇರು ಏರ್ಲ ರೆಸ್ಪಾಂಡ್ ಮಂತೋ ನಿಜಾಂಡ್ ಆತ ಡಾಕ್ಟರ್ನಕ್ಲು ಉಳ್ಳೇರು ಅಲ್ಪ ಮಾತೆರ್ಲ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಬತ್ತದು ಚೆಕಪ್ಗೆ ಕಾತು ಕುಲ್ಲನಕ್ಲೇನು ಅಂಚೆನೇ ಬಿಡ್ದು ಮೆಕ್ಲಾಲಿಗೆ ಅಂಚಿಂಚಿ ಪೋಗೊಂದುಲ್ಲೇರು ಎಂಕ್ಲೆ ಎಂಚಿನಲ್ಲ ಅಕ್ಲೆಡ ಪೋದು ಕೇನ್ನಾಗ ಅಕ್ಲು ಬೇತೇರಿ ಎಡೆ ಕೇನೇರ ಬತ್ತೀರಂದು ಅಡೆ ಅವಳಿ ಮೂಲೆ ಪೋಂದಿತ್ತೀರು ಒಂಜಿ ಪೇಷಂಟ್ನ ರಿಪೋರ್ಟನ್ನು ಕೈಟ್ ಪತ್ತೊಂದು 5,000 ಸತಿ ಅಂಚಿಂಚಿ ಪೋಂದಿತ್ತೀರು ಬಾಕಿದಕ್ಲು ಮಾತ ಕಾತು ಅವಳೇ ಬಾಕಿ ಅಂಡ್ ಸರಿ ಚೆಕಪ್ಗೆ ಪೋದಾಯ್ನ ಹಿಡ್ದೊಕ್ಕ ಒಂಜಿ ಕೇನ್ನೆಕ್ ಅವಡ್ ಅತ್ತ ಅಕ್ಲೆ ಎಂಚಿನಲ್ಲ ಕೇನು ಜೇರು ನಮಾದು ಎಂಚಿನಲ್ಲ ಕೇನ್ನೆಕ್ ಅಕ್ಲೆ ರೆಸ್ಪಾಂಡ್ ಮನ್ಪೇರ ಅಂದಂಡ ಆ ಉಳ ಇಜ್ಜಾಂಡ್ ಸರಿ ಎಂಕ್ ಯಾನ್ ಚೆಕಪ್ಗೆ ಪೋಯೆ ಪಂಡ ಅಕ್ಲೇನು ತೂನಗನೆ ಪನ್ನು ಅಕ್ಲಿಗೆ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಅನ್ಪುಲೆಕ್ಕ ನೀವು ಇತ್ತಿರು ಪಂಡ ಪೂರ ಇಲ್ಲಿ ಸಾಧಾರಣ ಪಂಡಾಗಿ ಕಲ್ಪುನ ಏಜದ ಜೋಕುಲು ಇತ್ತನೆ ಯಾನ್ ಪೋಯಿನ ಆ ಟೈಮಿಗೆ ಸರಿ ಚೆಕಪ್ಗೆ ಕನ್ಸಲ್ಟ್ ಮಂತನ ಹಿಡ್ದು ಬುಕ್ ಕಾಣ್ಲಕ್ಲೆ ಸರಿಯಾದ ರೆಸ್ಪಾಂಡ್ ಮಂತೀರ ಪಂಡ ಅವಳ ಇಜ್ಜಿ ಹೆಂಚಿನ ಆ ಟೆಸ್ಟ್ ಈ ಟೆಸ್ಟ್ ಅನ್ನೋದು ಸುಮಾರು ಬರೆದು ಕೊರಿಯರು ಅವು ಮತ್ತೆಲ್ಲ ಪಲ್ಲೆಕ್ಕನೆ ಫಸ್ಟ್ ಸ್ಟಾರ್ಟಿಂಗ್ ಅಡೆ ಪೋಯಿನಪ್ಪಾಗ ಮಾತ ರೀತಿದೆಲ್ಲ ಟೆಸ್ಟ್ ಮನ್ಪಾಯರ ಉಂಡು ಒಂದು ಪಂದಿತ್ತೀರ ಅಂಚೈನಿಟ ಮಾತಲ್ಲ ಇಂಕ ಮಾತ ರೀತಿದೆಲ್ಲ ಟೆಸ್ಟ್ ಎಲ್ಲ ಆಂಡ್ ಏನ ಬಿ ಪಿ ಶುಗರ್ ಬಕ ಯೂರಿನ್ ಟೆಸ್ಟ್ ಬಕ ಸ್ಕ್ಯಾನಿಂಗ್ ಇನ್ನು ಮಾತಲ್ಲ ಆಂಡ್ ಇಂಕ್ ಅವು ಪೂರ ಆದ ಆಯ್ನ ಹಿಡ್ದು ಬುಕ್ಕ ಸ್ಕ್ಯಾನಿಂಗ್ ರಿಪೋರ್ಟ್ ಇದೆ ತೊದ್ಬೋದು ಯಾನು ಪೆರ್ಪ ಡಾಕ್ಟರ್ನಕ್ಲಡೆಗೆ ಪೋದಾನಾಗ ಹೆಂಗೆ ಪೆರ್ಪ ಹೆಂಗೆ ಬುಲ್ಪು ಯಾನಿ ಏರೆಡ ಇಂದು ಏನ ರಿಪೋರ್ಟ್ ತೋಜದು ಚೆಕಪ್ಗೆ ಬರೆಪದಿತ್ತೇನ ಅಕ್ಲೆ ಹೆಂಗೆ ತಿಕ್ಕಜೀರು ಬೇತೆ ಡಾಕ್ಟರ್ನಕ್ಲೆ ತಿಕ್ಕೀರು ಆ್ಯಂಡ್ ಅಕ್ಲೆಗೆಲ್ಲ ಓವು ನಾರ್ಮಲ್ ಅತ್ತು ಓವು ಎಂಚ ಉಂಡು ಅನ್ಪುಣೇನು ಪನ್ಪುನ ಸಂಗತಿ ಅಕ್ಲೆಗೆಲ್ಲ ಗೊತ್ತಿಜ್ಜಿ ಐನಿ ಯಾನಾದೇ ಕೇಂಡೆ ಯಾನ್ ಬಾಲ್ಯದ ವೆಯ್ಟ್ ಎಂಚ ಉಂಡು ನಾರ್ಮಲ್ ಅವು ಪಂಡ ಬಕ ಏನ ಫ್ಲೂಯಿಡ್ ಕ್ವಾಂಟಿಟಿ ಎಂಚ ಉಂಡು ಅವು ಪೂರ ನಾರ್ಮಲ್ ಉಂಡಂದು ಯಾನಾದೇ ಕೇಂಡೆ ಅಕ್ಲ ದೈನಂಚಿನಲ್ಲ ಪಂತಲ್ಲ ಇಜ್ಜೇರು ನಾನೈತೆ ನೆಕ್ಸ್ಟ್ ಯಾಪ ಬರಡು ಅನ್ಪಣ ವಿಷಯ ಎಲ್ಲ ಅಕ್ಲು ಪಂತಿಜ್ಜೇರು ಯಾನಾದೇ ಕೇಂದೈನು ತೆರಿಯೊಂದು ಬತ್ತೆ ಅಂಚ ಅಂಚಿನ ಪೂರ ಎಕ್ಸ್ಪೀರಿಯನ್ಸ್ ಅಲ್ಲಿ ಬಾನಾಗ ಎಂಚಿನ ಆ ಹಾಸ್ಪಿಟಲ್ ಸ್ಯಾಟಿಸ್ಫೈ ಇಂದು ಎಂಕ್ ಆತನ್ನೇ ಇಜ್ಜಿ ಎಂಕ್ ಗೊತ್ತಿಜ್ಜಿ ಪಂಡ ಇಂದಕ್ಕೆ ದುಂಬಿ ಏನ ಪ್ರೈವೇಟ್ ಹಾಸ್ಪಿಟಲ್ಗೆ ಪೋಯಿನ ಹಿಡ್ದು ಅದು ಎಂಕ ಒಂಜಿ ಡಾಕ್ಟ್ರ್ ಆ ಕಂಫರ್ಟ್ ಝೋನ್ ಕೊರ್ನ ಹಿಡ್ದು ಅದು ಎಂಕ್ ಮೂಲಿಂಚ ಎಕ್ಸ್ಪೀರಿಯನ್ಸ್ ಆಂಡ್ ಅದಾಯ್ತಂದು ಎಂಕ್ ಗೊತ್ತಿಜ್ಜಿ ಆಂಡ್ ಆಡೆ ಪೋಯಿನಕ್ಲ ಹಿಡ್ದು ಬುಕ್ ಎಂಕ್ ಹೆಚ್ಚಿನಕ್ಲ ಪಂಡೆ ಎನ್ನ ಫ್ಯಾಮಿಲಿಡ್ ಹೆಚ್ಚಿನಕ್ಲು ಪೂರ ಪಂಡಡೆ ಅಂಚೆನೆ ಅವಳು ಅಂಚೆನೆ ಇಪ್ಪುಂಡು ಸ್ಟಾರ್ಟಿಂಗ್ ಅಂಚೆನೆ ಇಪ್ಪುಂಡು ಅಂಡದೆ ಪಂಡೇರು ಅಂಚೆನೆ ಇಪ್ಪುಂಡು ಸರಿ ಗೌರ್ಮೆಂಟ್ ಹಾಸ್ಪಿಟಲ್ ಪಣ್ಣಾಗ ಫೆಸಿಲಿಟಿ ಆತು ಮಾತ ಕೊರಪೇರಿಗೆ ಅವಾಗ ಡಾಕ್ಟರ್ನಕ್ಲ ವಿಷಯದ ದಾಯಿಗ ವಂಚ ಉಂಡು ಅಂಡದೆ ಎಂಕ ಆಪುಂಡು ಅಂಚ ಒಂಜಿ ವಿಷಯ ಇಂಕ್ ಭಯಂಕರ ಬೇಜಾರಾತುಂಡು ಈ ಹಾಸ್ಪಿಟಲ್ಗೆ ದಾಯ ಅಲ್ಲ ಬರ್ತೇನಾ ಅದು ಅನ್ಪುಲೆಕ್ಕ ಆತುಂಡು ಎನ್ನ ಹಸ್ಬೆಂಡ್ ಅವಳು ಒಂದು എനിക്ക് ഹരികത്തെ സുറന്തിത്തീർ എൻ്റെ പന്ത് ചായന് പ്രൈവറ്റിക്ക് പോയി എന്താണ്ടത് ഈ അതൊന്നും ಅಂತಂದ್ಲೆ ತೊಬತ್ತೀನೇಂದು ಅಂಚಾಂಡ್ ಬುಕ್ಕ ಎಂಚಿನಲ್ಲ ವಿಷಯಡ್ ಪಂಡ ಅಂದು ಟೋಕನ್ದ ವಿಷಯ ಪೂರ ಭಯಂಕರ ಉಂಡು ಟೋಕನ್ ಸ್ಲೋ ಆಯರ ಕಾರಣ ಮೇಯ್ನ ಅವಳು ಉಲೈತನ ಡಾಕ್ಟರ್ ನಕ್ಲಂಡದು ಇಂಕ ಉಲೈಬೋದನಗನೆ ಗೊತ್ತಾಯ್ನೆ ದಯಪಂಡ ಅವಳು 6 ಜನ ಕುಳ್ಳು ದಿಪ್ಪುರು ಅಕ್ಲು ಏರೆಲ್ಲ ಕ್ಯಾರ್ ಮನ್ಪುಜೇರು ಮೆಕ್ಲು ಒರಿಯನ ರಿಪೋರ್ಟ್ ಪತ್ತೊಂದು ಬುಕ್ ಒರಿಯನ
ರೂಮಿಗೆ ಪೋಪಣೆ ಆ ಪೇಗ್ ಪೋಪಣೆ ಈ ಪೇಗ್ ಬರ್ಪಣೆ ಐನೇ ಮಂತೊಂದುಲ್ಲೇರು ಬೊಕ್ಕ ಓಡೆಗ್ ಆತು ಜನ ಪಿದೆ ಕುಲ್ಲುದು ಕಾತೊಂದು ಬತ್ತನ ಉಲೈ ಬಾರ್ನೆ ಇಜ್ಜಿ ಪೋಂಡಲ ಮೆಕ್ಲೆ ಸರಿಯಾದ ರೆಸ್ಪಾಂಡ್ ಮನ್ಪುಜೇರು ಅಂಚೆತ್ತನೆಂಡ ಆ ಹಾಸ್ಪಿಟಲ್ಗೆ ಏರ್ ಪೋವೇರು ಎಂಚಂದು ಅನ್ಪೇರು ವಾದೈರೇಡ್ ಮನ್ಪೇರು ಪೊಕ್ಕಡೆತ್ತು ಗೌರ್ಮೆಂಟ್ ಹಾಸ್ಪಿಟಲ್ನ ದೂರುನೆ ಮೆಕ್ಲೆ ಹಿಡ್ದಾದು ಇಂಚಿನ ಬೇಜವಾಬ್ದಾರಿ ಡಾಕ್ಟರ್ನಕ್ಲೆ ಹಿಡ್ದಾದು ಅಂಚೆಂಕ ಒಂಜಿ ವಿಷಯ ಭಯಂಕರ ಬೇಜಾರಾತಂಡು ಬುಕ್ಕ ಅವು ಆಗ್ತದೆ ಬೇತದಾಲ ತೊಂದರೆ ಇಜ್ಜಂಡು ಸ್ಕ್ಯಾನಿಂಗ್ ದಲ್ಪ ಮತ್ತು ಎಂಕ ತೊಂದರೆ ಇಜ್ಜಂಡು ಮಲ್ಲ ಪಂಡ ಸ್ಕ್ಯಾನಿಂಗ್ ದ ಡಾಕ್ಟರ್ ನಕ್ಲು ಪೂರ ಸರಿ ಎತ್ತೀರಪ್ಪ ತೊಂದರೆ ಇಜ್ಜಂಡು ನನ್ನ ತೂಡು ನನ್ನ ಪೆರಪ ಪೋದನಗ ಬೇತೆ ಆ ರೀತಿದ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಗೊತ್ತಿಜ್ಜಿ ಎಂಕ್ ಬುಕ್ಕ ಒಂಜಿ ಎಂಚಿನ ಐನ ಪಂಡ ಏನು ಪೂರ ಟೆಸ್ಟ್ ಅದು ಪೆರಪ ಚೆಕಪ್ಗೆ ಉಲೈ ಪೋದನಾಗ ಏನು ಪಂಡ ತಿಂಕ್ ಬೇತೆ ಡಾಕ್ಟರ್ ತಿಕ್ಕೇರು ತಿಕ್ಕದನಾಗ ಅಲ್ಲಿ ಬಾಲ್ ಎಂಚಂಡಲ್ ಇದು ಗ್ಲೂಕೋಸ್ ಪಾರ್ದು ಗ್ಲೂಕೋಸ್ ಟೆಸ್ಟ್ ಮಂತಿಜಾರ ಗ್ಲೂಕೋಸ್ ಅಂತದ್ದು ಶುಗರ್ ಟೆಸ್ಟ್ ಮಂತಿಜಾರ ಅಂತ ಪಂಡೇರು ಪಂಡೆ ಎಂಕ್ ಮುಲ್ ಬರೆದು ಕೊಡ್ತಿಜ್ಜೇರು ಎಂಕ್ ಇಂಚಿನ ಗೊತ್ತಿಜ್ಜಿ ಎಂಕ್ ಅಲ್ಪ ಪೋದನಾಗ ಏನು ಮಂತಿಜೇರು ಎಂಕ್ ಖಾಲಿ ಬ್ಲಡ್ ಟೆಸ್ಟ್ ಮಂತದೇನೋ ಶುಗರ್ ಲೆವೆಲ್ ತೂಯಿನ ಆತಂದೆ ಗ್ಲೂಕೋಸ್ ಪಾರ್ದು 5 ಗಂಟೆ ಕುಲ್ಲುದು ಶುಗರ್ ಟೆಸ್ಟ್ ಮನ್ಪಲೆ ಅಂದ್ರೆ ಅಕ್ಲು ಪಂತಿಜೇರು ಎಂಕೈನ ಬಗ್ಗೆ ಗೊತ್ತಿಲ್ಲ ಇಜ್ಜಿ ಅಕ್ಲು ಪಂಡಂದೆ ಯಾನು ಮನ್ಪೇರೆ ಅವು ಸಾಧ್ಯ ಇಲ್ಲ ಇಜ್ಜಿ ಅಂಚಂದು ಪಂಡೆ ಯಾನು ಐನ್ ಮನ್ಪಾವಡು ಆ ಟೆಸ್ಟ್ ಮನ್ಪಾವಡು ಪಂಡೇರು ಆ ಟೆಸ್ಟ್ ಮನ್ಪಾವಡು ಅಂಡ ಅಪ್ಪಾಗ ಇನಿ ಆಪುಂಡ ಅಂತ ಪಂಡಾಗ ಇನಿ ಇತ್ತೆ ನಾನು ಆಪುಜಿ ಅವು ಗ್ಲೂಕೋಸ್ ಬರ್ದು 2 ಗಂಟೆ ಕುಲ್ಲೋಡುಗೆ ನಾನೈತೆ ಟೈಮ್ ಒಂದು ಬತ್ತಂಡು ಇರು ನೆಕ್ಸ್ಟ್ ವೀಕ್ ಬಲ್ಲೆ ದಂಡದು ಪಂತೇರಿ ಇತ್ತೆ ನಾನೈತೆ ಏನು ಈ ವೀಕ್ಡ್ ಪೆರ್ಪ ಗುರುವಾರ ಆ ಹಾಸ್ಪಿಟಲ್ಗೆ ಪೋಡಾತು ಅಂಚ ಇಂದು ಪೂರ ಬೇಜವಾಬ್ದಾರಿ ಒಂಜಿ ಇದು ರೆಸ್ಪಾನ್ಸಿಬಿಲಿಟಿ ಇಜ್ಜಂದ್ಲೆಕ್ಕ ಮಂತೊಂದು ಲೈನೆ ಅಕ್ಲೆಗು ಯಾನ್ ಫಸ್ಟ್ ಟೈಮ್ ಪೋತಾನೆ ಸರಿ ಅಕ್ಲೆ ಅಲ್ಪ ಫಸ್ಟ್ ಟೈಮ್ ಹತ್ತತ ಅಕ್ಲೆ ಗೊತ್ತುಂಡತ ಅಲ್ಪ ಇಂಚಿನ ಪೂರ ಆವಡೊಂದು ಅಪ್ಪ ಬರೆದು ಕೊರ್ನಾಗ ಪೂರ ಒಟ್ಟಿಗೆ ಬರೆದು ಕೊರಡಿತ್ತಾನೆ ಅಕ್ಲು ಐನು ಮಂತ್ ಚೇರು ಈ ವಿಷಯ ಮಾತ್ರ ಇಂಕ ಭಯಂಕರ ಬೇಜಾರುಂಡು ಆ ಹಾಸ್ಪಿಟಲ್ದ ಬಗ್ಗೆ ಇಂಕ ಕೆಲವು ಜನ ಪಂದಿತ್ತೇರು ಪಂಡ ಎಂಚ ಪಂದಿತ್ತೇರು ಪಂಡ ಒಂದು ಕೇರ್ಲೆಸ್ ಮನ್ಪುವೆರು ಕೇರ್ ಅನ್ಪುಜೇರು ಅಂದು ಪಂದಿತ್ತೇರು ಅಂಡ ಇಂಚಿ ಡಾಕ್ಟ್ರ್ನಕ್ಲು ಇಂಚಂದ ಅಂಡದು ಎಂಕ್ ಗೊತ್ತಿಜ್ಜಾಂಡು ಬುಕ್ಕ ಇಂಚಿನ ಪಂಡ ಎಂಕ್ಲಲ್ಲ ಮಿಸ್ಟೇಕ್ ಆದಿಪ್ಪದನ್ನ ಇಂಚಿನ ಪಂಡ ಬೊಲ್ಪುಗೆ ಎಂಕ್ಲು ಬೇಗ ಪೋವುಡಿತ್ತಂಡಿಗೆ ಬೇಗ ಪೋಂಡ ಸೀನಿಯರ್ ಡಾಕ್ಟರ್ ತಿಕ್ವೇರು ಪಂದು ಪಣೊಂತೇರು ಪಂಡ ಯಾನು ಎಂಕ್ಲು ಪೋಯಿನಾನಿ ಎಂಕ್ಲು ಅಡೆಗೆ ಎತ್ತನಗನೆ ಸಾಧಾರಣ 11 ಗಂಟೆ ಪೂರ ಕರೀದಿತ್ತಂಡು ಆ ಪೂರ್ತಗೂ ಸೀನಿಯರ್ ಡಾಕ್ಟರ್ ಪೋದಿತ್ತೇರಿಗೆ ಮೋಸ್ಟ್ಲಿ ಅಂಚಾಯ್ನ ಎಂಕ್ ಗೊತ್ತಿಜ್ಜಿ ಹೆಂಚಿನ ರೀಸನ್ ಅಂದು ಹೆಚ್ಚಿನಕ್ಲೆ ಎಡ್ಡೆ ಉಂಡು ಅಂದೇ ಪನ್ಪೇರು ಅಂಡ್ ಇಂಕ ವಾರಿ ತಿಡಿ ಎಡ್ಡೆ ಅನ್ಪಣ ಅವು ಎಂಕ್ ಗೊತ್ತೇ ಆವೊಂದು ಇಜ್ಜಿ ಅಲ್ಪ ವಾರಿ ತಿಡಿ ಎಡ್ಡೆ ಅಂದು ಪಣೊಂದುಲ್ಲೇರು ಅನ್ಪಣ ತೂಕ ಗೊತ್ತುಜ್ಜಿ ನಾನು 2 ದಿನ ಕರೀದು ಪೆರ್ಪ ಪಾಯರ ಉಂಡು ಎಂಕ್ ಅಪ್ಪ ಹೆಂಚಿನ ಆಪಣೊಂದು ತೂವಡು ಹಾಸ್ಪಿಟಲ್ದ ಬಾಕಿದವ ಅಂದೆತ್ತ ಬಗ್ಗೆಲ್ಲ ಏನು ದೂರ ಒಂದಿಜ್ಜಿ ಡಾಕ್ಟ್ರನ ವಿಷಯ ಮಾತ್ರ ಎಂಕೊಂಚು ಭಯಂಕರ ಬೇಜಾರಾತಂಡು ತೋಡು ನೆಕ್ಸ್ಟ್ ಟೈಮ್ ಪೋದಾನಾಗ ನಾವು ಸರಿ ಆಪುಂಡ ತೋಡು ಆತ ಇಂಕ ಫಸ್ಟ್ ಟೈಮ್ ಐನ್ ಹಿಡ್ದದ ಅಂಚ ಒಂಜಿ ಫೀಲ್ ಅಂಡದ ಆನೇನ ಗೊತ್ತಿಜ್ಜಿ ಅಂಚ ಇಂದು ಕತ್ತಲೆಗೆ ಹತ್ತಿಗೆ ನಿಲ್ಲಂಡೆ ಬಣ್ಣ ಇಂಗ್ಲಿ ಬಯ್ಯನಾಗ ಬರ್ತದ 4-5 ಗಂಟೆ ಪುರಾನಾಗ ಇಂಗ್ಲಿ ಇರ್ತದ ಒಂದು ಬಯ್ಯಗೆ ಇಲ್ಲೋಕೆಲ್ಲಲ್ಪ ಕ್ರಮ ಆವೊಂದಿತ್ತನೆ ಪಂಡ ಕುತ್ತಿ ಪೂಜೆ ಆವೊಂದಿತ್ತನೆ ಐನ ವೀಡಿಯೋ ಇಂದು ಬೊಕ ಇಲ್ಲಂದ ಎದುರುಡು ಇಂಚೆ ಇತ್ತಂಡು ಭಾರಿ ಶೋಕ್ ಆತಂಡು ಡೆಕೋರೇಷನ್ ಅಂದಲ್ಲ ಇಲ್ಲದ ಬೇಲೆಲ್ಲ ಭಾರಿ ಶೋಕ್ ಆತಂಡು ಇಂಕಂತೂ ಪರ್ಸ್ನಲ್ ಅದು ಭಯಂಕರ ಇಷ್ಟ ಆದಿತ್ತಂಡು ಅಂಚ ಇಂದು ಇಲ್ಲಂತ ಉಲಾಯಿ ಎಂಚ ಮಾತ ಆತನ ಪಂಡ ನಿಕ್ಲೊಟ್ಟಿಗೆ ಒಂಜಿ ಎಲ್ಲೇ ವೀಡಿಯೋ ನಾನು ಶೇರ್ ಮಂತೊಂದೆ ತೂಲೆ ನಿಕ್ಲು ದುಮ್ನಾನಿ ಕತ್ತಲೆದ ವಿಡಿಯೋ ಕುತ್ತಿ ಪೂಜೆ ಮನ್ಪನಾಗ ಯಾನು ಪೋತುಜಿ ಎದುರುಗು ಪಾರ ಬಲ್ಲಿ ಅಂಚೈನಿಟ್ಟು ಐಕಿಂದು ಏನು 5 ಬುಕ್ಕ ಅಂಡ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಬೊಲ್ಪುಗು ಬೇಕ ಬರ್ತದು ಉಲಾಯಿ ಪೂರ ವೀಡಿಯೋ ಮಂತದು ತೆತ್ತದು ಎಂಪಿದೆ ಪೋಯೆ ಪಂಡ ಮನದನಿ ಬೊಲ್ಪುಗು ಹಿಂದಿ ಇತ್ತಂಡು ಹೋಮ ಇತ್ತಂಡು ಬೊಕ್ಕ ಹಿಡಿದು ಬೊಕ್ಕ ಪೂಜೆ ಇತ್ತಂಡು ಸತ್ಯನಾರಾಯಣ ಪೂಜೆ ಅವು ಪೂರ ಏನು ನೆಕ್ಸ್ಟ್ ವೀಡಿಯೋಡು ನಿಕ್ಲೊಟ್ಟಿಗೆ ಶೇರ್ ಮಂತನ್ವೆ ಇಂದು ಆದಿತ್ತಂಡು ಇನ್ನಿತ್ತ ವೀಡಿಯೋ ನನ್ನ ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕಗ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಎನ್ನ ವೀಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ವೀಡಿಯೋಗೆ ನಿಕ್ಲು ಪೊಸತ್ತಾದಿತ್ತನಂಡ ಎನ್ನ ಚಾನಲ್ಗೆ ನಿಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್